ಗುರ್ತಾಯ್ತು. ನಾನು ಆಮೇಲೆ ಬೈದಿನಿ ಅವಳು ಕನಕ ಕೊಡ್ತೇನೆ. ಅವ ಯಾನೆ ನೆನಪು ಒಕ್ಕಡೆ. ಓ ಮಂಗೆ ತುಲೆ ರುದ್ರಾಕ್ಷಿ ತೊಂಬ ಆರೋಗ್ಯ ನಮ್ಮ ಎಂಚಿನ ಎಂಚಿನ ತಿಂದ್ರೆ ಇದೇ ಮೂಳು ದ್ರಾಕ್ಷಿ. ಆ, ದ್ರಾಕ್ಷಿ ಅವು ಈರೆ ದಿವನ್ನೆ ಒಕ್ಕಡೆ ನಮ್ಮ ಚಾಕುಲಿ ಚಾಕುಲಿ ಚಟ್ಟಂಬಡೆ ತಿಂದಿದ್ದು ಆ ಎಣ್ಣೆದ ಬಾಸೆ ಇತ್ತು. ಆರೋಗ್ಯ ಹಾಳು ಮಾಡ್ಮೇಲೆ ದ್ರಾಕ್ಷಿ ಆರೋಗ್ಯ ರಹಿತ. ಮೂರು ಇಟ್ಟಿದ್ದೀವಿ ಮಧ್ಯಾಹ್ನ ನಮ್ಮನೆ ಚಳಿಕಾಂಡಲ ಒಂದು ಸಿಗ್ಬೇಕು. ಮತ್ತೆ ಹೊಡೆದಿಲ್ಲ ಬಂದು. ಬುಡದಿ ಬುಡದಿಗೆ ಯಾನು ತಲಿವರ ಸುಮ್ಮಲ್ತೇನ ಸೂರಪ್ಪನ ಇರುವ ತಾರೆಲ್ಲ ಯಾನೆ ಒಲಿಸು. ಅವು ಇಪ್ಪುಲ ಹೊರಕೊಲೆ. ಅವು ಇಪ್ಪುಲ ಈತ ಕಟ್ಟದಲ್ಲೇ ಕತ್ತಿ ರಡ್ಡು ಕರಂಗದ ಒಂಜೆಗೆ ಹೋರೆ. ದಿಕ್ಕಿಲ್ಲ. ಎಂಕ್ಲೇಲ್ ಪೂರ ತಿಕ್ಕುನಲ ಅಂಚಿನನೆ ತೀಗ ಎಡ್ಡೆ ಮಾತದ ಕನಪುರು ಬತ್ತ ಪೋಪೆ ಎಂಕ್ಲೇಲ್ ಪೂರ ದಾಕಿನ ಮಂಡ. ಈ ಸರಿ ಮಾಡ್ಕೊಡ್ರಿ. ಎಂಕ್ಲೇನು ಸರಿ ಮಲ್ಪಡು, ಸರಿ ಚಂದಿನಿ ಕೊರ್ನ ಸರಿ ಮಲ್ಪಡು. ಎಣ್ಣಕ್ಕೆ ರಾತಾರ ಬಂದು ಸುತ್ತ. ಸುಗಂಧಿಕ ಬೇರೆ ಮಾಡಿ. ಹೋಯ್ತೆ. ಸುಗಂಧಿಕ. ಎಂಜಿನ ಸುದೆ ತಿರ್ಗಾ ಬೇರೆ ಪೋಯ್ನ ಅಂಚಿನ ಅಮೇರಿಕ ಸುದೆ ಪೋಯ್ನ ಹೋಗ್ಕೊಂಡೆ ಇನ್ನೇ ಇತ್ತಿನ ತಿರ್ಗಾ. ಊರ್ದ ಏತೋ ಸುದ್ದೆ ಹೋಗ್ತೆ. ಏತೋ ಸುದ್ದೆ ಪೂರ ಅರೆಕಿದಾನೆ. ಸುದೆ ಮಾತ್ರ ನೀರಿಗೆ ಜಾತ ಪೊಯ್ಯೆ ಜೊತೆ ಲಗಾಡಿ ಉಂಟು. ಕಬಡ್ಡಿ. ಈತ ಕೊರ್ತಾನು ಬುಡದಿ ಕೊಂಚ ಕಂಡನ ಮಿತ್ತೊಂಜಿ ಜವಾಬ್ದಾರಿ ಉಂಡುಂದಾಂಡ ಇಂದೇ ಬತ್ತರೇ ಸ್ವಾಮಿ, ಮಿಯರೇ ಸ್ವಾಮಿ, ಪರ್ಪರೇ ಸ್ವಾಮಿ ಇಂದು ಒಂಜಿ ಸೊಗಡು ನೀರು ತೊಂಬರು. ನಾನು ಬಂದಾಗ ನೀರು ಗೊತ್ತು. ಅವು ಗೊತ್ತು ಬುಡೇದಿ ನಂಗೆ. ಆಯ್ ನುಪ್ಪು ತಿನ್ಪುಂಡ. ಓರ ತಿಂಡ ತಿರಂದೆ ತಿನ್ನುವೆ ಇದು ಎನ್ನ ಬುಡೇದಿ ವಿಷಯ ಮಾತಾಡ್ ನಾನು. ಓಯ್, ತುಳಿ. ಏ, ಎನ್ನ ಬುಡೇದಿ ನೇರ್ಲ ಬುಡೇರ. ಕಟ್ಟ ಬಿಟ್ಟು ನಡು ಕಟ್ಟ ಬಿಟ್ಟೆ ಹೋಗಿ. ನೇರೆ. ಮಾರ್ನೇನ. ಅದೇ ಎನ್ನ ಬುಡೇದಿ ಕಟ ಬಂದ ಇಟ್ಟೆ ಪೋಂತ ಭಾರಿ ಒಂದು ವಿಷಯ ನೆಟ್ಟೆ ಅನ್ಪಂಪಿಗೆ ರಾಚಾರ ಎನ್ನ ಬುಡ ಏ ಏ ತೂಂತ ಅವೇ ಡಾಕ್ಟರ್ ಲಾಸ್ಟ್ ಒಂದು ವಾ ಗಳಿಗೆ ಖರ್ಚು ಮಾಡ್ತೇನೆ. ಎನ್ನ ಬಿಡೋದು ಎನರ್ಜಿ ಹಿರೇಗೆ ತೂವತ್ತಿಗೆ ಉಂಟಾನೆ. ಈರ್ ಪುಣ್ಯಾತ್ಮನ ಈರ್ನ ಜೋ ಕುಡಿಯದು ಜೋಗ್ಲಿ ಅಂತ ಈರ್ ನೋಟು ಎಣ್ಣಲ ಈರ್ ನೋಟು ಎಟ್ಟೆ ದೃಷ್ಟಿ ಇಟ್ಟಿಯಾರ್ನ ಈ ಎಟ್ಟೆ ಇಟ್ಟಿಂದ ಇಟ್ಟಿಲ್ಲ ಇಟ್ಟಿಲ್ಲ ಎಟ್ಟೆ ಹಾಕೋದು. ಈ ಮಂಡಿ ಅಂತ ಅಂದ್ಮೇಲೆ ಕೈತಲ್ಲಿ ತೂಲೆ ಈತ ಕೊರ್ತಾಂಡು. ಓಡಿದ್ದ ಮಗಿಚ್ಚಿರಿ. ಸೂಚ ಸೂಚ. ಈತ ಬರ್ತಾಂಡು ಎನ್ನ ಊರೆಣ್ಣ ಜೀವನ ಒಂದು ಸರಿ ಮಲ್ಪುನಾಗಲೇ ಮಾರೆ. ಎಂಕೆ 2.5 ಲಕ್ಷ ಯಾನ್ ಮದ್ಮೆ ಖರ್ಚು ಮಾಡ್ತೀನಿ ನೀರು ಕೊರ್ಪರ ಎಂಕ್ ಅಪ್ಪ ಯಾನ್ ಬುಡದಿಂದ ಗೊತ್ತಿದಿ ನಿಕ್ಕ ಸುತ್ತು ನಿಕ್ಕಲು ಸುತ್ತು ಬಣ್ಣಾನೆ ಅಂದಾಜ ಉಪ್ಪಡ್ಪಾಡಿ ಹೆಂಗೆ ಓಡೋ ಉಪ್ಪಡು ಇತ್ತ ಈತ ಪೂರ್ತಿ 45 ಲತ್ತ ಓಡೆ ಪೋತ ಒಂದು ಏನೇ ಗೊತ್ತು. ಲೆಪ್ಪು. ತಾರೇ ಓ ತಾರ ತಾರ ಓ ತಾರ. ಇಂಕ್ ಟಾರ್. ವಾರ ಒಂದು ತಾರ ತಾರ ಉದಾರ ಪ್ರಯೋಜನ ಓಡಲ್ಲ ಓಡಲ್ಲ. ಕೊಟ್ಟಲ ತಾರ ತಾರ ತಾರ. ತಾರ. ಎಂಚಿನ ಇರ್ನ? ಓಡಲ್ಲ. ದಾದಿ ಒಂದು ಒಂದು ಕುಚ್ಚಿ. ಒಂದು ದಾದಿ ಇರ್ನ. ಒಂದು ವಸ್ತೆ. ಕುಚ್ಚಿಲೆ ನೆತ್ತೊಲ ಕಾಯಿ ಒಂದು ತಿಪ್ಪಿ ಒಂದು ದುರಾಕ್ಷಿ. ಗೊತ್ತೈತೆ. ಕೆಟ್ಟ ಗೊತ್ತೈತೆ. ಓ ರಾಮ ದೇವರನೆ. ಅದೇ. ಈ ದಾಯಿ ಇಂಚ ಮಲ್ಪುನ ಮಾತ. ನಾನು ಇಂಚ ಮಲ್ಪುಜಿ ಅವೇ ಇಂಚ ಆಪುಜಿ ಇಲ್ಲ ಪಾರ್ಕುತ್ತಿಲ್ಲ ಈ ಎಣ್ಣೆ ಬರ್ತಾರೆ ನಾನು ಸರ್ತ ಉಂಟು. ಅಯ್ಯೋ ದೇವರೇ, ಏನೋ ಏನೋ ಜಾವಸ್ತೇನೆ. ವ್ಯವಸ್ಥೆ ಇತ್ತು ನಲ್ಪ ಅವಸ್ಥೆ. ಏನೋ ಸಂಸಾರ ಪೂರ ಲಗಡಿ ಪೋಣ. ಸಂಸಾರದ ಸುದ್ದಿ ಪೊಚ್ಚು ಸಂಸಾರಡು ಸಾರ್ದು ಬುಕ್ಕೊಂದು ಸೊನ್ನೆ ಉಂಟು ಗೊತ್ತು ನನಗೆ. ಮದುವೆ ಆಯಿ ನಡೆದ ಸೊನ್ನೆ ಭಾರಿ ಅಪಾಯ. ಅವು ಅಲ್ಕೊಂದೇ ಏತು ಗೊತ್ತು ತಿರ್ತು ಬೂರ್ತಿ. ಐನ್ ನಮ್ಮ ಐನ ಜಾಗೃತಿ ಅಂದ ಇನಿ ನಮ್ಮ ಜೀವನವು ನಮ್ಮ ಸಂಸಾರಡು ಸೊನ್ನೆ ತಿರ್ತು ಬೂರ್ದಾತ ಇತ್ತ ಬುಡೇದಿಗೆ ಕಂಡನಿ ಸಂಸಾರ ಸಸಾರ. ಆತಲ್ಲ? ಈ ಎಂಟು ಬುದ್ಧಿವಾದ ಮಾತ ಪಣ್ಕೊಂಡ್ಬಿಡ್ತಿ. ಈರ್ ದಾದ ಪಂತರಿ ಆನಿ ಮದುವೆ ಅನಗ? ನೀನು ಯಾನ್ ನನ್ನ ಪರ್ಪೂಜೆ ಬಂದ್ ಭಾಷೆ ಕೊಡ್ತಿದ್ದಾರೆ ಇರು. ಯಾನ್? ಬಕೇರು. ಭಾಷೆ? ಅಂದು. ಪಣ್ಪುಜಿ. ಹಾ. ಈ ಅಕ್ಕಾಗ ಭಾಷೆ ಗೊತ್ತು ಜನ ಪಣ್ಪುಜಿ. ಇಕ್ಕೊಂಜಿ ಭಾಷೆ ಎಂಕೊಂಜಿ ಭಾಷೆ ಬೇತೆ ಬೇತೆನೆ ಅಂತ ನಾನು ರಟ್ಟೆ ನಿನ್ಗಂತ ಆರ್ನೂರ ಐದು. ಈರ್ ದಾಗಿಂತ ಮಲ್ಪುನ ದೇವ. ದಾಯಗಿಂತ ಮಲ್ಪ. ದೆ ದೆ ಮಲ್ಲಿ ಕುಲ್ಲುಲೆ ಕುಲ್ಲು. ಏರ್ಪುಲ್ಲ. ಯಾನೆ? ಪುಲ್ಲ ಈ ನಿನ್ನ ನಿನ್ನ ನೆರ್ಪುನ ಎಂಚಿನ. ಮುಂದೆ ಮುಂದೆ ಹೆಚ್ಚಿನ ಓ ದೇವರೇ. ಆ ಕುಜಿಲಿನ ಒಂಜಿ ದಕ್ಕಿನ ರಭಸದ ಅವು ಮಣ್ಣದ ಆಯ್ಲೆ ಪೊಡಿ ಪೊಡಿ ಆಯ್ತು. ಇರೆ ಹೆಚ್ಚಿನ ಸುತ್ತರ. ಈರ್ ಮಾರು ಕುಲ್ಲುಲೆ ಈರೆ. ಈ ತಾನಿ ನೆರ್ರ ಸುರು ಮಲ್ತಕ್ಕ ತೀರ್ನ ಇತ್ತನ್ನೇರಿ ತೀರ್ನ ಇತ್ತನ್ನೇರಿಯ ಇತ್ತನ್ನೇರಿ ಇಲ್ಲ ದ್ರಾಕ್ಷಿ. ನೆಪ್ಪಿನ ನೆರಡಿನ ಶುರು ಮಲ್ಪುನ ಪಪ್ಪಿನ ಬುದ್ಧಿ. ನೆಪ್ಪಿನ ನೆರಡಿನ ಶುರು ಮಲ್ಪುನ ಪಪ್ಪಿನ ಬುದ್ಧಿ ನನದುಪ್ಪು. ಮಾಮುನ ಮಗನ ಪರ ಪರ ಜೀವನ ಮಾಮುನ ಮಗನ ಪರ ಪರ ಜೀವನ ಮಗಳಿಗೆ ಮಲ್ಪುನ ಬುಡಿಯ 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 ಬುಡಯ ಬುಡಯ ಬುಡಯ. ನೆಪ್ಪಿನ ನೆನಪಿನ ಗುರು ಮಲ್ಪುನ ಪಪ್ಪಿನ ಬುದ್ಧಿನ ಹೃದಯ ಮಾಮುನ ಮಗನ ಪರ ಪರ ಜೀವನ.